Hi guys, welcome back to my YouTube channel. So ini kudrali poyarandu ಬಾಲೆಂಗ್ಲೆ ತಂದು ಫಸ್ಟ್ ಟೈಮ್ ಇಂಗ್ಲೆ ಕುದ್ರಳಿಗೆ ಹೋಗಿನಿ ಪೋಯ ವರ್ಷ ಇಂಕ್ಲು 2 ಜನ ಆಗಿತ್ತು ಈ ಸತಿ 3 ಜನ ಯಾನೆನ ಬಾಲೆ ಬುಕ್ಕ ನನ್ನ ಹಸ್ಬೆಂಡ್ ಸೊ ಮಸ್ತ್ ಎಕ್ಸೈಟ್ಮೆಂಟ್ ಉಡುಲ್ಲ ಆತೆ ಇಂಕ್ಲು ಜಾಗ್ರತೆ ಬಾಲೆ ಲೆಕ್ಕ ಪೋದು ಬರ್ಪ ಇಂಕ್ಲೆಗ್ಲೊಂದು ಆಟ ಇರ್ಕೊಂಡು ಬಾಲೆಹಣ್ಣು ಲೆಕ್ಕೊಂದು ನವರಾತ್ರಿಗೆ ದೇವಸ್ಥಾನ ಹತ್ರ ಪೋಡು ಪಂಪಿನ ಅಂಚಾದ ಬೊಕ್ಕ ಪಿದ್ದಾಡ್ನಾಗ ಅಮಸಾಡ್ ಪಿದ್ದಾಡ್ ಒಂದುಪ್ಪ ಅಂಚಾದ ಹೆಂಗೆ ಬೊಕ್ಕ ಇಂಟ್ರೊಡಕ್ಷನ್ ಕೊರ್ರೆ ಆಪಿದೆ ಅಂಚಾದ ಇಷ್ಟನೇ ನಾನು ಇಂಟ್ರೊಡಕ್ಷನ್ ಕೊರೊಂದಿಲ್ಲೆ ಬೊಕ್ಕ ಪಿದ್ದಾಡ್ದು ಪೂರ ಬೊಕ್ಕ ಏನು ತಿಕ್ಕು ಇತ್ತ ಬಾಲೆ ಜೈದೆ ಮತ್ತು ನಿದ್ರದ ಕಣ್ಣು ಇತ್ತೊಂದುಂಡು ಅಂಚಾದ ಇತ್ತ ಜೈದೆ ಬೊಕ್ಕ ಪಿದ್ದಾಡ್ನಾಗ ಇಂಕ್ಲು ಸಮ ಅಪ್ಪು ನಾನು ಪಿದ್ದಾಡ್ದು ಅದು ಬಾಲೆಯನ್ನು ಪಿದ್ದಾಡ್ಪಾರೆ ಯಾನ್ ಪಿದಾಡ್ ಒಂದಿತ್ತು ನನ್ನ ಹಸ್ಬೆಂಡ್ ಹೆಲ್ಪ್ ಮಾಡ್ತೀವಿ ಬಾಲೆಗೆ ಡ್ರೆಸ್ ಪೂರ ಪಾಡ್ಬೇಕು ಸೊ ಅಂಚಾದ ಯಾನು ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮಾಡ್ತೇನೆ. ಸೊ ನನ್ನ ಹಸ್ಬೆಂಡ್ ಬೇಲೆ ಪೋದಿತ್ತೇರು ಯಾನ್ ಪಿದ್ದಾಡಾಗ ಕರೆಕ್ಟ್ ಟೈಮು ಬರ್ತೇರು ಯಾನ್ ಪಿದ್ದಾಡ್ ಒಂದಿತ್ತೆ ಬಾಲೆನೇಲಿ ಇಡುತ್ತೆ ಸೊ ಬುಲ್ತೊಂತೈತೆ ಆಯ್ನ ತಿತ್ತು ಮಲ್ತು ಬೊಕ್ಕ ಯಾನು ಕಂಟಿನ್ಯೂ ಮಲ್ಪೆ ನನ್ನ ಪಿದ್ದಾಡ್ನ ಅಂಚಾಯ್ ಗೊಬ್ಬೊಂದುಲ್ಲೆ ಅಂಚಾಯ್ ಆಯ್ನೊಟ್ಟಿಗೆ ಗುರು ಆಯರ ಬಲ್ಲಿ ಬಂದು ಆಯ್ದ ಪಾತೆರಂದು ಪಿದ್ದಾಡೊಂದುಲ್ಲ ಯಾನು ಜಸ್ಟ್ ಪೌಡರ್ ಐಲೈನರ್ ಲಿಪ್ಸ್ಟಿಕ್ ಜಾಸ್ತಿ ಯೂಸ್ ಮಲ್ಪುಜಿತ್ತೆ ಟೈಮುಡು ತಿನ್ನಾಗ ಮಾತ್ರ ಏನು ಲಿಪ್ಸ್ಟಿಕ್ ದಿಪ್ಪೆ ಇತ್ತೆ ಸೊ ಹಸ್ಬೆಂಡ್ ಬತ್ತೇರು ಬಾಲೆ ಆಗಿತ್ತೆ ಮೀಪಾರ ಪುರ ಉಂಡು ಮೀಪಾರ ಪಂಡ ಮೇಯ್ వచ్చుದು ಆಗ ಡ್ರೆಸ್ ಪೂರ ಪಾಡೋಡು ಸೊ ಅಂಚ ಯಾನ್ ಪಿದ್ದಾಡೊಂದುಲ್ಲೆ ನನ್ನ ಹಸ್ಬೆಂಡ್ ಮಲ್ತೊಂದುಲ್ಲೆರ ಒಂದು ಪಿದ್ದಾಡ್ ಪಾವನ ಎನ್ನ ಯಾನ್ ಪಂಡ ಬಂಜಿಗ್ ದಾಲ ತಿಂದಿತ್ತಿಜ ಅಂಚಾದ ಪೇರು ಪಾರೊಂದುಲ್ಲೆ ಪೇರು ಪಾರೊಂದುಲ್ಲೆ ಅಂಚನೆ ಹಸ್ಬೆಂಡ್ ಬಾಲೆಡ ಪಾತೆರೊಂದು ಎಂಕ್ಲು ಪಿದ್ದಾಡೊಂದುಲ್ಲ ಚೂರು ಪಿದ್ದಾಡ್ನಾಗ ಲೇಟ್ ಆಂಡ ಅವಳು ಮುಟ್ಟುನಗೊಂತೆ ಆಜಾರ ಆದಿತ್ತಂಡು ಟೈಮು ರೀಚ್ ಆನಾಗ ಕುದ್ರೋಳಿಡು ಅಂಚ ಕತ್ತಲ ಆತುಂಡು ಬೊಕ್ಕಲ ಬೇಗ ಪೋದು ಬರ್ಕಂದು ಪಿದ್ದಾಡ್ನಿ ರಶ್ ಇತ್ತುಂಡು ಆಂಡ ಎಂಕ ಆತ ರಶ್ ಗೊತ್ತಾಯ್ಜಿ ಕುದ್ರೋಳಿಡು ಅವೇ ಬಾಲೆನ ಆಯ್ಗ ಫಸ್ಟ್ ಪ್ಯಾಂಪರ್ಸ್ ಪಾಡೋಡತ್ತ ಅಂಚಾರ ಆಯ್ಗ ಪ್ಯಾಂಪರ್ಸ್ ರ್ಯಾಷಸ್ ಕ್ರೀಮ್ ಬರ್ಪುಣತ್ತೆ ಅವೇನು ಫಸ್ಟ್ ಪಾಡ್ದು ಬೊಕ್ಕ ಆಯ್ಗ ಡ್ರೆಸ್ ಪೂರ 2 ಜನಲ ಸೇರ್ದು ಪಾಡೊಂದುಲ್ಲ ಎನ್ನ ದಿನ ಆಗಿ ಚಳಿ ಹಾಕೊಂಡು ಆಯ್ಗ ಅಂಚಾದ ಒಂಥರ ದಪ್ಪ ಸಾಫ್ಟ್ ದನೆ ದಪ್ಪಡ್ ಕುಂಟು ಪಾಡ್ದೀನಿ ಬಟ್ ಆಗ ಮಾತ್ರ ಅವಳು ಸೆಕೆ ಫುಲ್ ಬೆಗರ್ದು ಬೋದಿತ್ತೆ ಬೊಕ್ಕ ಎಕ್ಸ್ಟ್ರಾ ಒಂಜಿ ಡ್ರೆಸ್ ಎಲ್ಲ ಆಯ್ನ ಚಡ್ಡಿ ಒಂಜಿ ಪತೊಂದು ಪೋದಿತ್ತೆ ಅವೇನೆ ಬೊಕ್ಕ ಅವಳು ಕುದ್ರೋಳಿರ್ದು ಬಂದಾಗ ಪಾಡ್ನಿ ದೂರ ಪಿದಾಡ್ನಿ ಕುದ್ರೋಳಿ ಬಾಲೆಲ್ಲೇ ನಮ್ಮ ಪಿದಾಡಿದ ಬಾಬಾ ಚೋಚಿದವಳು ನನ್ನ ಪಿದಾಡ್ದು ಮತ್ತು ಕುದ್ರೋಳಿದು ವ್ಲಾಗ್ ಮಾಡಿ ನಾದ ನಿಲ್ಪಾರಿ ಆಫ್ಟರ್ ಲಾಂಗ್ ಟೈಮ್ ಹೋಯ್ ವರ್ಷ ಅವೇ ಆತ ಹೋಯ್ನ ವರ್ಷ 2 ಜನ ಈ ವರ್ಷ 3 ಜನ ಆಯ ಹೋಯ್ ವರ್ಷ 2 ಜನ ಈ ವರ್ಷ 3 ಜನ ಆಯ ಫ್ಯಾನ್ ಸೌಂಡ್ ಕೇನಂತು ಎನ್ನ ವಾಯ್ಸ್ ಸೊ ಇಂಚಂದು ಇಯರಿಂಗ್ಸ್ ಪೆರ್ರಾಡಿದಿಟ್ಕೊಂಡೀನಿ ಸೊ ಇಂಚ ರೆಡಿ ಆತೆ ಅದೆಲ್ಲ ಉಳಿದಿದೆ ಬಾಲೆ ಜೈದೆ ಅಂಚೆ ರೆಡಿ ಮಾಡ್ತಿದ್ದ ಜೈದವಳು ಮತ್ತು ನನ್ನ ಪಿದಾಡಿ ಬರ್ತೇನೆ ನನ್ನ ಓಡು ಗೊತ್ತಾ ನಾನು ವ್ಲಾಗ್ ಅವಳು ಕುದ್ರೋಳಿಗೆ ಲೈಫ್ ವ್ಲಾಗ್ ಕಂಟಿನ್ಯೂ ಮಾಡ್ತಾರೆ. ಲಾಸ್ಟ್ ಇಯರ್ ಕುದ್ರೋಳಿಗೆ ಪೋದು ಬೊಕ್ಕ ವೆಂಕಟರಮಣ ಪೋದಿತ್ತ ಬಟ್ ಈ ವರ್ಷ ನಾನು ಫಸ್ಟ್ ಪಂಡ ಹಸ್ಬೆಂಡ್ ಫಸ್ಟ್ ವೆಂಕಟರಮಣ ಪೋಯಿ ಬೊಕ್ಕ ಕುದ್ರೋಳಿ ಪೋದು ಅವಳು ಸಂತೆಪುರ ಪೋನಾಗ ಲೇಟ್ ಆಪುಂಡು ಪಂದು ಫಸ್ಟ್ ವೆಂಕಟರಮಣ ಪೋಯಿ ನಿಂದು ವೆಂಕಟರಮಣ ಅವಳು ಉಂಡತ್ತೆ ದೇವಸ್ಥಾನದ ಅವು ಅಲ್ತ ಶಾರದೆ ಅಲ್ಪ ನಿಂಗೆ ಉಡೊಂಜಿ ಕೈತಲೊಂಜಿ ಶಾರದೆಲ್ಲ ಇತ್ತಂಡು ಇಂಕ್ ಮಸ್ತ್ ಖುಷಿ ಅಂಡು ಪೋಯಿ ವರ್ಷ ಮೂಜಿ 4 ಶಾರದೆಲ್ಲ ಇಂಕ್ ತುಯರ ಆದಿತ್ತಿಜಿ ದಯಪಂಡ ಇಂಕ್ಲೆಗ್ ಆಮೆ ಇತ್ತಂಡು ಫ್ಯಾಮಿಲಿದ ಇಟ್ಟು ಅಂಚಾದ ಇಂಕ್ಲೆಗ್ ಉಲಾಯ್ ಪೋಪುಲ ಕೆತ್ತಿ ಜಾಂಡ ಬಟ್ ಎಂಗ್ಲು ಪಿದಾಯ್ ಪೋದಿತ್ತ ಕುದ್ರೋಳಿಡು ಅಂಚ ಉಲಾಯ್ ಪೋದಿತ್ತಿಜ ಸೊ ಈ ವರ್ಷ ಮೊಕ್ಕುಲು ಪೂರ ಎಲ್ಲೇರು ಮಾಮಿ ಪಂಡ ಮೇರೆ ಎನ್ನೊಟ್ಟಿಗೆ ಎನ್ನ ಡೆಲಿವರಿ ಅನ್ನಾಗ ಇತ್ತಿನಾರ ಆರೆ ಬೊಕ್ಕ ಆರ್ನ ಮಗಲ್ ಬೊಕ್ಕ ಯಾನ್ ಎನ್ನ ಹಸ್ಬೆಂಡ್ ಬಾಲೆ ಬೊಕ್ಕ ಇತ್ತೇರು
ಸೊ ಯಾನ್ ಅಕ್ಲೆಡ್ ಪೂರ ಪರ್ಮಿಷನ್ ಕೇಂದೆ ಯಾನ್ ವ್ಲಾಗ್ ಮಲ್ತೀನಿ. ದುಂಬು ಪೂರ ಯಾನ್ ಒಟ್ರಾಸಿ ಮಲ್ತಂತೆ ವ್ಲಾಗ್, ಬಟ್ ಇತ್ತೆ ಯಾನ್ ಪರ್ಮಿಷನ್ ಕೇನೆ ದಯ ಪಂಡ ಏರೆಗ್ಲ ಏನಾರ್ದು ಪ್ರಾಬ್ಲಮ್ ಆಯರ ಬಲ್ಲಿ ಏರ್ನ ಫ್ಯಾಮಿಲಿ ಅವಡು ಫ್ರೆಂಡ್ಸ್ ವಡತ್ತಂಡ ಸಂಸಾರ ಆಡ್ ಇಂಕ ಹಾಳಾಯರ ಬಲ್ಲಿ, ಫ್ರೆಂಡ್ಶಿಪ್ ಹಾಳಾಯರ ಬಲ್ಲಿ, ಫ್ಯಾಮಿಲಿ ಹಾಳಾಯರ ಬಲ್ಲಿ ಕೆಲವರಿಗೆ ಯಾನ್ ಅಂಚ ಹಾಳು ಮಲ್ಪುವೆ ಪನ್ಪಿನ ಕೆಲವು ಉದ್ದೇಶ ಉಪ್ಪುಂಡು, ಮಂಡೆಡ್ ಉಪ್ಪುಂಡು. ಬಟ್ ಇಂಕ ಅಂಚಿನ ಉದ್ದೇಶ ಇಜ್ಜಿ ಎನ್ನ ಅಪ್ಪ ಅಮ್ಮ ಅಂಚಿನ ಬುದ್ಧಿ ಇಂಕ ಕಲ್ಪದಿಲ್ಲ ಇಜ್ಜಿ. ಸೊ ಎನ್ನ ಹಸ್ಬೆಂಡ್ಲ ಇಂಕ ಅಂಚಿನ ಬುದ್ಧಿ ಕಲ್ಪ ಹೊಂದುಲ್ಲ ಇಜ್ಜೇರು. ಅವತ್ತಂದೆ ಅಲ್ಪ ಅದು ಬೊಕ್ಕ ಎಂಕ್ಲು ನೆಕ್ಸ್ಟ್ ಕುದ್ರೋಳಿಗೆ ಪಿದಡ್ಯ ನಮ್ಮಲ ದಾಲ ಮೈಸೂರುಡ್ದುದಲ್ಲ ಕಮ್ಮಿ ಇಜ್ಜ. ಕುದ್ರೋಳಿದ ನಮ್ಮ ಮಂಗಳೂರು ದಸರಲ ಮಸ್ತ್ ಗೌಜಿಡ್ ಮುಲ್ಪಲ ಆಪುಂಡು. ಮೈಸೂರು ಅಂಡ ನಮ್ಮ ಮೇಯ್ನ್ ಮೈಸೂರುಡೆ ದಾಯೆ ಪಂಡ ಅವ್ಲು ಅರಮನೆ ಪೂರ ಉಪ್ಪುಂಡು. ಮೂಲ ನಮ್ಮ ಅರಮನೆ ಇಜ್ಜಿಂಡಲ ನಮ್ಮ ಕುದ್ರೋಳಿ ದೇವಸ್ಥಾನದ ಒಂಜಿ ಅರಮನೆದಲಕ ಅಲ್ಪ ನಮಕೊಂಜಿ ಮೈಸೂರಿಗೂ ಎಂಕ್ಲೆ ಪೋಯರ ಆಯ್ಜಿಂಡಲ ನಮ್ಮ ಕೈತಲ್ ಕುಡ್ಲದನ್ನೇ ದಸರಾ ನಮಕ್ ವೈಭವದ ದಸರಾ ತೂವೊಲಿ ಮಸ್ತ್ ಲೈಟಿಂಗ್ಸ್ ಮೈಸೂರ್ಡೆಂಚೆ ಲೈಟಿಂಗ್ಸ್ ಉಪ್ಪುಂಡು. ಅಂಚೆನೆ ಕುದ್ರೋಳಿಡ್ಲ ನಮ್ಮ ಕುಡ್ಲಡ್ಲ ಲೈಟಿಂಗ್ಸ್ ಉಪ್ಪುಂಡು. ನಮ್ಮ ಮೂಲ ಸ್ಪೆಷಾಲಿಟಿ ದಾದ ಪಂಡ ಮುಲ್ಪ ಪಿಲಿಯಸ ಪೂರ ಜಾಸ್ತಿ ಮಾರನೆ ಮಿದ ಟೈಮು ಪಂಡ ದಸರಾದ ಟೈಮುಡು. ಬೊಕ ಇತ್ತೆ ನೆಹರು ಮೈದಾನಡ್ಲ ಪಿಲಿ ಪರ್ಬ ಪೂರ ಆ ಒಂದು ಉಪ್ಪುಂಡು. ಅಂಚ ಎಂಕ್ಲೆ ಪೋಯರ ಇದ್ದ ಪಂಡ ಅವಳು ಮಸ್ತ್ ರಶ್ ಉಂಡಿಗೆ ಬಾಲೆನ್ ಪತ್ತೊಂಡು ಎಂಕ್ಲಿಗೆ ಅಲ್ಪ ಪೋಯರ ಆಪುಜಿ ದೇವಸ್ಥಾನ ಪೋದು ಬರ್ತಿನನೆ ಮಸ್ತ್ ಎಂಕ್ಲೆ ಖುಷಿ ಆತಂಡ್. ಈ ಅಡೆಪುರ ನನ್ನ ನೆಕ್ಸ್ಟ್ ಇಯರ್ ಎತ್ತನಾಗ ಪೋಲಿ ನಮಕ್. ಸೊ ಎನ್ನ ಹಸ್ಬೆಂಡ್ ಡೇ ಯಾನ್ ಲೈಟಿಂಗ್ಸ್ದ ವೀಡಿಯೋ ಪಾನ್ಪುಲೆ ಬಂತೀನಿ ಯಾರು ಇತ್ತಿನ ರೋಡ್ದ ಪೂರ ಮಲ್ತೊಂತಿರು ಯಾನ್ ಯಾವ ಬಂಡಲಾರು ವೀಡಿಯೋ ಮಲ್ತೊಂದೆ ಇತ್ತೇರು. ಸೊ ಮಲ್ಲೆಜ್ಜೆನ್ ಕೊಂಚ ಸಪೋರ್ಟಿವ್ ಆದುಲ್ಲೆರತ್ತ ಒಂದು ಓಕೆ ಉಪ್ಪಾಡು ಒಂದು ಅವೇನು ವೀಡಿಯೋನು ಮಲ್ಪರೆ ಬುಡ್ಡಿಗೆ ಯಾನ್ ಹಿಂಗೆ ಮಸ್ತ್ ಖುಷಿ ಆಂಡ್. ಸೊ ಇಂಚ ಕುದ್ರೋಳಿ ಮುಟ್ಟಲ್ಲ ಇಂಚನೆ ಲೈಟಿಂಗ್ಸ್ ಪೂರ ಇತ್ತಂಡ್ ಇಂಕ್ ಅವೇ ಲಾಸ್ಟ್ ಇಯರ್ಲ ರಿಕ್ಷಾಡ್ ಪೋತೀನಿ, ಈ ವರ್ಷ ರಿಕ್ಷಾಡೆ ಬರ್ಪಿ ವರ್ಷ ಎತ್ತನಾಗ ಕಾರ್ಡ್ ಪೋಪ್ಲಕ ಆವಾಡ್ ಅಂಚ ಎಂಕ್ಲು ಕುದ್ರೋಳಿಗೆ ಪೋಂದುಲ್ಲ ವೆಂಕಟರಮಣದ ಪೂರ ತೂಯರ ಆತೆ. ನೆಕ್ಸ್ಟ್ ಕುಡೊಂಜಿದ ಸೀತೆಲಕ ಎತ್ತಿನಲ್ಲ ಅವು ಕೈತಲ್ದ ವೆಂಕಟರಮಣ ದೇವಸ್ಥಾನದ ಕುಡೊಂಜಿ ದೇವಸ್ಥಾನ ಉಂಡು ಅಲ್ತ ಶಾರದೆ ಅವ್ಲು ಕೈತಲ್ ರಡ್ಡು ಶಾರದೆಲ್ಲ ಉಂಡು. ಸೇಮ್ ಟು ಸೇಮ್ ಒಂಜೇಲಕ್ಕ ರಡ್ಡು ಶಾರದೆಲ್ಲ ಅವು ಲಾಸ್ಟ್ ಇಯರ್ ಆತ 5 ವರ್ಷ ಸ್ಟಾರ್ಟ್ ಮಲ್ತಿನ ದಾದನ ಗೊತ್ತುಜ್ಜಿ ಅಡೆ ಪೋಯ್ ವರ್ಷ ಎಲ್ಲ ಇತ್ತಂಡ್ 5 ವರ್ಷ ಎಂಕ್ಲು ತೂತಿಜ್ಜ ಮೋಸ್ಟ್ಲಿ ಪೋಯ್ ವರ್ಷ ಅದು ಸ್ಟಾರ್ಟ್ ಅಂದೆನ್ನುವೆ. ಬೊಕ ಅವ್ಲು ಪೂರ ಅದು ಕುದ್ರೋಳಿಗೆ ಪಿದಾಡಿ ಎಂಕ್ಲು ಕುದ್ರೋಳಿ ಪೋಂದುಲ್ಲ. ಕುದ್ರೋಳಿ ಇಡ್ಲ ಮಸ್ತ್ ರಶ್ ಇತ್ತುಂಡು ಬಟ್ ಎಂಕದ ಅಂಚ ಆಯಂಡು ಪಂಡೆ ಬಹಳೆ ನನ್ನ ಹಸ್ಬೆಂಡ್ ಪತ್ತೊಂದೇರು ಬೊಕ ಅಮ್ಮಿ ಮಾಮಿಲ ಪತ್ತೊಂದಿತ್ತೇರು. ಅರೆಗ್ ಬೊಕ್ಕ ಏತ್ ಪಂಡಲ್ಲ ನಮ್ಮ ಕುದ್ಯದಕುಲು ಪಂಡೆ ಅನ್ ಚಲ್ಲು ಮಲ್ತಿನ ಅತ್ತು ಅಂಡ್ ಎಂಕ್ಲು 2 ಜನ ಕುದ್ಯ ಪಂಡ ಶಾರ್ಟ್ ಆತ ಅಂಚದ ಹಸ್ಬೆಂಡು ಅರು ಉದ್ದೊಲ್ಲೇರು. ಸೊ ಆರೆಡ ಕೊರ್ನಿ. ಸೊ ಎಂಚ ಉಂಡು ತೂಲೆ ನಮ್ಮ ಕುದ್ರೋಳಿದ ಲೈಟಿಂಗ್ಸ್.
ಸೊ ಯಾನ್ ದುಂಬು ಪೂರ ಅಜ್ಜಿಲಡುಪುನಾಗ ಕಾಂಡೆ ಬೇಗ ಲಕ್ಕದ ಶಾರದನ ವಿಸರ್ಜನೆ ಕುದ್ರೋಳಿದ ಶಾರದ ವಿಸರ್ಜನೆ ಪೂರ ತೂವಂತ ದಾಯಪಂಡ ಎಂಕ್ಲೆ ಎಲ್ಲಡ್ ಆ ಟೈಮ್ ನವರಾತ್ರಿ ಪೂಜೆ ಪೂರ ಅವಂತುಂಡು ಒರ್ಬದಿನಂತ ಅಂಚದೆ ಇಂಕ ದುಂಬು ಏರ್ಲಲ್ಲಿ ಪೋಪುನಕುಲ್ಲ ಇತ್ತೀಚೆರ್ ಅಂಚ ಯಾನ್ ಕುದ್ರೋಳಿಗ್ ಪೋತಿನಿ ಪಂಡ ಕಾರ್ ದೀತಿನಿ ಪಂಡ ಯಾನ್ ಮ್ಯಾರೇಜ್ ಆಯ್ ಬೊಕ್ಕ ನನ್ನ ಹಸ್ಬೆಂಡೇ ಲೆತ್ತೊಂದು ಪೋತಿನಿ ಅವಳ ನವರಾತ್ರಿದ ಟೈಮ್ಡೆ ಫಸ್ಟ್ ಎಂಕ್ 2 ಜನ ಪೋಯಿನಿ ಎಂಕ್ ಮಸ್ತ್ ಖುಷಿ ಆಪುಂಡು ದಯಪಂಡ ಎನ್ನ ಹಸ್ಬೆಂಡ್ ಇಂಕ್ ಒಂಜಿ ಲೆತ್ತೊಂದು ಪೋಯಿರತ್ತ ಯಾನ್ ಪೋವಂದಿನ ಪ್ಲೇಸ್ ಇಲ್ಲ ಅಂದ್ ಅಜ್ಜನಕ್ಲು ಲೆತ್ತೊಂದು ಪೋತೆರ ನಮ್ಮ ನವರಾತ್ರಿ ಟೈಮ್ಡ್ ಅತ್ತು. ಅಮ್ಮಿ ಮಾಮಿ ಬೊಕ್ಕ ತನ್ನುಲ್ಲ ಮಸ್ತ್ ಸಪೋರ್ಟಿವ್ ಆದಿತ್ತೀರು ಮಾತ ಎಂಕ್ ವೀಡಿಯೋ ಮಲ್ಪರೆ ಹೆಲ್ಪ್ ಮಲ್ತೊಂತೇರು ಅಕ್ಕಲ್ಲ ಅವು ವೀಡಿಯೋ ಮಲ್ಪು ಎಡ್ಡೆ ಬರ್ಪುಂಡು ಶೋಕ್ ಬರ್ಪುಂಡು ಪಂದು ಪೂರ ಇಂಕ್ ಪನ್ನೊಂತೇರು ಮಸ್ತ್ ಖುಷಿ ಆವಂತುಂಡು ಅಕ್ಲು ಪೂರ ಇಂಕ್ ಸಪೋರ್ಟ್ ಮಲ್ಪುನೆ ಅಂತೂದು. ಸೊ ಕುದ್ರೋಳಿ ಪೂರ ಪೋದು ಅವ್ಲು ಪೂರ ತಿಂಡಿ ಸಂತೆ ಪೂರ ತೂದು ನೆಕ್ಸ್ಟ್ ಎಂಕ್ ಬಚ್ಪೆಯ ಬಚ್ಪೆಯ ಬನ್ನ ಒಂಥರ ಒಂಚೂರು ಲೇಟ್ ಆದಿತ್ತಂಡು ಡ್ಯಾನ್ಸ್ ಪ್ರೋಗ್ರಾಮ್ ಆವಂತುಂಡು ಪೋನಾಗ ಎಂಕ್ಲೆ ಲೇಟ್ ಆಪುಂಡು ಬಂದು ಸೀದಾ ಎಂಕ್ಲು ಕುಡ್ಲಾಗೆ ಪೋಯ ಬಚ್ಪೆಗೆ ಮಾತ್ರ ಲಾಸ್ಟ್ಗೆ ಪೋ ಬನ್ನ ರಿಟರ್ನ್ ಬನ್ನಾಗ ಎಂಕ್ಲು ಬಚ್ಪೆದೆಲ್ಲ ತೂದು ಬರ್ಕ ಬಂದು ಜತದ ಅವಳು ದೇವೇರಿ ಪೂರ ಅಡ್ಡ ಬೂರ್ದು ಯಾನ್ ಬಾಲ್ಯನ ಯಾನ್ ಲೆತ್ತಂಪೋದು ಅಡ್ಡ ಬೂರ್ದು ಬೊಕ್ಕ ಯಾನ್ ಹಸ್ಬೆಂಡ್ ಬೊಕ್ಕ ಮಾಮಿನಕ್ಲು ಪೂರ ಎತ್ತೇರು. ಸೊ ಎಂಕ್ಲು ಪೂರ ಅಲ್ತ ಒಂತೆ ಪೊರ್ತು ಡ್ಯಾನ್ಸ್ ಪೂರ ತೂದು ಬೊಕ್ಕ ಎಂಕಲ್ ಇಲ್ಲಾಗ ಬತ್ತ ಚೂರು ಕುಲೊಂದು ಬಾಲ್ಯದೊಟ್ಟಿಗೆ ತಾನು ಗೊಬ್ಬು ಒಂದಿತ್ತಲೆ ಸೊ ಅಂಚ. ಸೊ ಮಕ್ಕಳು ಮಾತನೊಟ್ಟಿಗೆಲ್ಲ ಪೋದು ಅವಳ ಎನ್ನ ಮಗನೊಟ್ಟಿಗೆ ಸುರು ಪೋಪಿನಿ ಈ ವರ್ಷ ಎಂಕ್ ಭಾರಿ ಖುಷಿ ಆಂಡ್ ಮಸ್ತ್ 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 ಖುಷಿ ಆತಂಡು ಎನ್ನ ಬಾಲ್ಯದೊಟ್ಟಿಗೆ ಎನ್ನ ಗಂಡನೊಟ್ಟಿಗೆ ಪೋದು ಬರ್ಪಿನ. ಇದೇ ಈ ವ್ಲಾಗ್ನು ಎಂಡ್ ಮಲ್ತೊಂದುಲ್ಲೆ.